Hi ನಮಸ್ಕಾರ ಮಾತಿರಗ್ಲ, welcome back to my YouTube channel. ಮಾತಿರ್ಲಿಂಚೊಲ್ಲರು ಯಾನ್ ಇನಿ ಎಂಕಲ್ನ ಇನಿ ಊರುಡು ಒಂದು ಮಾರಿ ಪೂಜೆ ಆಟಿದ. ಅಂಚ ಆಟಿದ ಮಾರಿ ಪೂಜೆದ ಕೋರಿ ಕುತ್ತುದು ಪೂರ ಬತ್ತೀನಿ. ಬೊಕ್ಕ ಇನಿ ಜೋಕುನ ಶಾಲೆಡ್ ಮೀಟಿಂಗ್ ಇತ್ತಂಡು. ಅಂಚ ಕಾಂಡೆ ಅನ್ ಬೊಕ್ಕ ವ್ಲಾಗ್ ಮಲ್ಪರ ಆತುಜಿ ಎಂಕ್, ಫುಲ್ಲು ಬಿಸಿ ಬಿಸಿ ಆದ್ ಪೋಂಡು. ಅಂಚ ಮಾರಿ ಪೂಜೆದ ಕೋರಿಲ ಕುತ್ತುದು ಇಲ್ಲ ಕನದೆ. ನನ ಐತ ಕಜ್ಜಿಪ್ಪ ಆವರೆ ಕೋರಿದ ಸಾರ್ಲ ಪುಂಡಿಲ. ಅಂಚ ಬಿನ್ನೆರ್ ಇಜ್ಜೆರ್ ಎಂಕುಲೆ. ದಾಯೆ ಪಂಡ ಮಾತ ಇಲ್ಲಡ್ಲ ಪುಂಡಿ ಸಾರು, ಪುಂಡಿಲ ಕೋರಿ ಸಾರ್ಲ ಮಲ್ಪುವೆರ್. ಅಂಚಾದ್ ಅಂಚ ಇತ್ತೆ ಮೂಲು ಬೇವು ಸೊಪ್ಪು ಸೊಪ್ಪು ಕೊಯ್ಯೆರೆ ಬೈದೆ. ಇನಿ ಬರ್ಸಲ ಆತಿಜ್ಜಿ. ಸುಮಾರು ಬೇವು ಸೊಪ್ಪುನು ಮೂಲು ಕಡ್ದೇರ್. ದಾಯೆ ಪಂಡ ನೆಟ್ಟ್ ಮಸ್ತ್ ಆತುಂಡು ಬೇವು ಸೊಪ್ಪು ತೂಲೆ, ಮಸ್ತ್ ಬೇವು ಸೊಪ್ಪು ಆತುಂಡು. ಬೇವು ಸೊಪ್ಪುದಡೆ ಬರ್ನಾಗ ಒಂಜಿ ನೆನಪಾಂಡ್. ದಾದ ಪನ್ನಗ ಮಣಂಜೆನ್ನ ವ್ಲಾಗ್ ಯಾನ್ ಬೇವು ಸೊಪ್ಪುದ ಅಲ್ಲಿ ಬೀಜ ಬೂರ್ದು ಮಸ್ತ್ ಬೀಜ ಮೂರ್ದು ಪನೊಂದಿತ್ತೆ. ಅಂಚ ಎಂಕ್ ಒಂಜಿ ಕಮೆಂಟ್ ಬತ್ತಿತ್ತಂಡು, ಬೇವು ಸೊಪ್ಪುಡು ಬೀಜ ಉಂಡಿ ಇಂದ್. ಅಂಚ ಬೇವು ಸೊಪ್ಪುದ ಬೀಜ ಒಂದು ಪಂಡ ಈ ಪೂಲ ಪೂ ಆಪುಂಡು, ಅಂಚನೆ ಐಟ್ ಕಿನ್ನಿ ಬೀಜ ಆಪುಂಡು. ಅಂಚ ಐಟ್ ಬೇವು ಸೊಪ್ಪುದ ಬೀಜ ಬೂರ್ದು ಅವು ಕೊಡ್ಡಿ ಉಂಡತೆ. ಇಜ್ಜಿಂಡ ಎಂಚ ಅವು ಕೊಡ್ಡಿ ಉಂಡು ಪನ್ಲೆಗೆ. ಐತಲ ಒಂಜಿ ಬಿತ್ತು ಬೂರ್ದೈತಿ ಕೊಡ್ಡಿಯುನು. ಇಜ್ಜಿಂಡ ಕೊಡ್ಡಿ ಉಂಡೆ ಬಿತ್ತಡೈತೆ, ಒಂಜಿ ಬೀಜ ಅಡೈತೆ. ಉಂದು ಏನನ್ಪಿನಿ, ಒಂಜಿ ಗಿಡ ಬೆಳವಣಿಗೆ ಆಪಿನಿ. ಅಂಚ ಪ್ರತಿ ಒಂಜಿ ಗಿಡತ ಒಂಜಿ ಬೀಜ ಬೋಡೆ. ಅಂಚ ಅದ್ ನೆಟ್ಟ್ ಒಂಜಿ ಬೀಜ ಉಂಡು. ತೂಲೆ ತೂಲೆ, ಉಮುಲು ಬೇವು ಸೊಪ್ಪುದ ಬೀಜ. ನೆಕ್ಕ್ ದಾದ ಅನ್ಪೆರ್. ಅಂಚ ಉಂದು ಮಾತ ಬೂರುಂಡು ನೆತ್ತ ಬೀಜ ಪುಡದ್ ಐಟ್ ಆಪಿನಿ. ಬೀಜ ಬೀಜ ಬಿದ್ದು ಮರವಾಗಿ ಬೆಳೆಯುವುದು ಪನ್ಪಿರ್ತೆ. ಅಂಚ ಸುಮಾರು ಆತುಂಡು ಬೇವು ಸೊಪ್ಪುದ. ಸುಮಾರು ಕಡ್ದೆರ್, ಹೋಟೆಲ್ಗ್ ಕೊರ್ಪೆರ್ ಇಂದ್ ಕಡ್ತ್ ಪಾಡ್ದೆರ್. ಪಸೋತುಜಿ ಏಪ ಹೋಟೆಲ್ ಕೊರ್ಪೆರ್ ಅಂದ್ ಗೊತ್ತುಜ್ಜಿ. ಅಂಚ ಒನ್ ಟೈಮ್ಡ್ ಬೇವು ಸೊಪ್ಪು ಕನಲೆ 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 ಉಂದು ತಿರ್ತುಡೊಂಜಿ ಇಲ್ಲದಲ್ಪ ಪೋದು ಕಿರಿಕಿರಿ ಆಂದಿತ್ತನ ಕಂಡನಿಗ್. ಅಂಚ ಇತ್ತೆ ನಮ್ಮ ಇಲ್ಲಡ್ ಯಾನ್ ನಡ್ತಿನೈಟ್ ಸುಮಾರು ಬೇವು ಸೊಪ್ಪು ಆತುಂಡು. ಬೊಕ ಓಲ ನಡ್ನ ಮುಟ ಮಾತ್ರ ಬೊಕ ಮಸ್ತ್ ಆಪುಂಡು. ನಡ್ನ ಮುಟ ಆಪಿನಿ ಇಜ್ಜಿ. ಒಂಜಿ ಇತ್ತೆ ಸಾರು ಮಲ್ಪೊಡು. ಜೋಕುಲ್ಲ ಶಾಲೆಡ್ದ್ ಬತ್ತೆರ್. ಜೋಕುಲೆಗ್ ಪಂಡ ಪಾಪ ಧ್ರುವಿಗ್ ಜ್ವರ ಬರೊಂದುಂಡು ಶಾಲೆಡ್ ಬೈದಿನಾಯೆ. ದುವಿಗ್ ಪಾಪ ಶಾಲೆಡ್ ಬರ್ನನೆ ಜ್ವರ ಸುರು ಆತುಂಡು. ಅಂಚಾದ್ ಬೊಕ ದಾಲ ತಿನರೆ ಕೇಂದಿಜಿ. ಅಂಚ ಬೆಚ್ಚ ನೀರ್ನ್ ಕೊರ್ದು ಬೊಕ ಒಂಚೂರು ಜೆಪ್ಪುಲ ಪಂಡೆ. ಮರ್ದಲ ಇತ್ತುಜಿ, ಕನತಿನ ಮರ್ದ್ ಜೋಕುಲೆ ಕೊರೆಲ ಬಲ್ಲಿ. ಅಂಚ ಒಂಚೂರು ಇತ್ತೆ ಜೆಪ್ಪುಲ ಬೊಕ ಮರ್ದ್ ಪೋಯಿ ಪಂಡೆ. ದಾಯೆ ಪನ್ನಗ ಅವ್ಲು ಮರ್ದದ ಶಾಪ್ ಡ್ಲ ಮಸ್ತ್ ರಶ್ ಇಪ್ಪುರೆಗೋಸ್ಕರ. ಇತ್ತೆ ಯಾನ್ ಮೂಲು ಮಾರಿಗುಡಿಕ್ ದರ್ದಿನ ತಾರೆ ಇತ್ತುನತೆ ಅವೆನ್ ಪೂರ ಪಿರೆ ಉಂದುಲ್ಲ. ರಡ್ಡ್ ಗಡಿ ತಾರೆಲ ಪಿರೆ ದೀವೊಂದು ಬೊಕ ಸಾಮಾನ್ ಮುಂಚಿ ಮಾತ ಪೊತ್ತುದು ಇತ್ತೆ ಮಿಕ್ಸಿಡ್ ಅರೆಪುದ ಮಾತ ಕಡೆದೊಂದು ಉಲ್ಲೆ. ರಪ ರಪ ಅಟಿಲ್ಲ ಮಲ್ಪುಗ ಬೊಕ ಮರ್ದಲ ಪೋರೆಂಡು. ಇಂಚಿಡ್ ಬರ್ಸಲ ಬತ್ತುನ ಬೊಕ ಕರೆಂಟ್ಲ ಪೋಪುಂಡು. ಅಂಚಾದ್ ರಪ್ಪ ಒಂಜಿ ರಸತ ಕೋರಿ ರಸತ ಮಾತ ರೆಡಿ ಮಲ್ಪುಗ ಪಂದ್ ಯಾನ್ ಮೂಲು ಮಲ್ತೊಂದುಲ್ಲೆ. ಕೋರಿ ಎಂಕುಲು ಯಾನೆ ಪೋದು ಕುತ್ತುದು ಕನದಿನತೆ. ಅಂಚಾದ್ ಬೊಕ ಶಾಪ್ ಪೋದು ಕೋರಿದ ಅಂಗಡಿಡೆ ಕ್ಲೀನ್ ಮಲ್ತುದು ಕನದಿನಿ. ಅಂಚ ಇಜ್ಜಿಂಡ ಇಲ್ಲಡ್ ಏಪಲ ಕ್ಲೀನ್ ಮಲ್ಪುನು. ಕೋರಿನ್ ಮಾತ ಕ್ಲೀನ್ ಮಲ್ತುದು ಕೊಚ್ಚುದು ಮಾತ ನೀರ್ ದೀಪೆರ್. ಅಂಚ ಈ ಸಲ ಯಾನ್ ಪೋದು ಕೊತ್ತುದು ಕನದಿನತೆ. ಅಂಚಾದ್ ಬೊಕ ಮೀರ್ ಪಂಡೆರ್ ಅಡೆಗೆ ಕೋರಿದ ಅಂಗಡಿಗೆ ಪೋಲ ಕ್ಲೀನ್ ಮಲ್ತ್ ಕನಲ ಅಂದ್. ಅಂಚ ಕೋರಿ ಕ್ಲೀನ್ ಮಲ್ತ್ ಕನದಿನಂತೆ ಬೇಲೆದ ಒರಿಯೊಡು. ಮಸ್ತ್ ಜನ ಇತ್ತೆರ್ ಮಾತ್ರ. ಅಂಚ ಕಾಂಡೆ ದೋಸೆ ಇತ್ತುಂಡು ಇನಿ. ಅಂಚ ದೋಸೆನ್ ಯಾನ್ ಜೋಕ್ಲೆಗ್ ಇತ್ತೆ ಶಾಲೆಡ್ ಬೈದಿನತೆ ಅಂಚ ಸಾನಿಧ್ಯಗ್ ಮಲ್ತ್ ಕೊರೊಂದುಲ್ಲೆ. ಪುಂಡಿ ಮಧ್ಯಾಹ್ನ ತೀತಿನಿ ಯಾನ್. ಮಧ್ಯಾಹ್ನ ತೀತಿನ ಪುಂಡಿನ ಇತ್ತೆ ಕಡೆವೊಲಿ ಪನ್ಪಿಲ ಕೊಂಡು ಅಂಚ ನೀರು ಪಾಡ್ದೆ ಕಡೆವೊನು. ಬೊಕ್ಕ ಒಂತೆ ಬಾಡಾದ್ ಪುಂಡಿ ಮಲ್ಪುನಿಂದ್ ಮಿಕ್ಸಿಡ್ ಕಡೆವೊನತೆ ಐಕೋಸ್ಕರ. ಜೋಕ್ಲೆಗ್ ಈ ದೋಸೆದೊಟ್ಟುಗು ಬೇತೆ ದಾಲ ಕಜಿಪು ಇತ್ತುಜಿ ತಿನರೆಗ್. ಐಕ್ ಯಾನ್ ಕೋರಿ ನಮ ಒಗ್ಗರಣೆಗ್ ದೀನ ಸೂಪ್ ಉಪ್ಪುನತೆ ಐತೊಟ್ಟು ಮುರ್ಕ ತಿಂದೆ ಪಂಡೆ ಅಂಚಾದ್ ಜೋಕುಲೆಗ್ ಬಾರಿ ರುಚಿ ಆಂಡ್. ನನೊಂಜಿ ಮಲ್ತ್ ಕೊರ್ಲೆ ನನೊಂಜಿ ಮಲ್ತ್ ಕೊರ್ಲೆ ಅಂದೆರ್ ಈ ಜೋಕುಲು. ಅಂಚ ಧ್ರುವಿಲ ಲಕ್ಕಿ ಆಯಿಲ ಲಕ್ಕುದು ತಿನೊಂದುಲ್ಲೆ. ಬೆಚ್ಚ ಉಂಡು ಧ್ರುವಿ ಲಕ್ಕಿ ತುಕ ಪ್ಲೇಟ್ ಗೆಪ್ಲೆ ರಸ ಕನಪೆ ನಿಕ್ ವಾಡ ದೋಸೆ ಬಾರಿ ವಾಡ ಆತು ನಿಕಲೆ ಆಯ್ಜ ತುಲೆ ಮೂಲು ಕೋರಿ ಅಂತೆ ಬೇಯ್ತುಂಡು ಮುಕ್ಕಾಲು ವಾಸಿ ಬೇಯ್ತುಂಡು ಮುಕ್ಕಾಲು ವಾಸಿ ಬೇಯ್ತಿ ಬೊಕ್ಕ ತಾರೆದ ಪೇರುಡು ವರ ಬೇಯ್ಪಾವುನಿ ಯಾನ್. ನನ್ನ ಮಾಮಿ ಇಂದು ಮಾರಿದ ಕೋರಿ ಪೂರ ಇತ್ತುಂಡು ಇಂಚನೆ ಮಲ್ತೊಂದಿತ್ತಿನ ಅದ ಕುಡಲ ರುಚಿ ಜಾಸ್ತಿ ಆರ್ಪುಂಡು ಪನ ಇತ್ತೆರ್ ಅಂಚ ಯಾನ್ಲ ಮಲ್ತುವಿನಿ ಯಾನ್ಲ ಮಲ್ಪುವೆ ಏಪಲ ಇಂಚ ಮಾರಿ ಪೂಜೆದ ಕೋರಿ ಇಂಚನೆ ಮಲ್ಪುನು. ಪುಂಡಿದ ಬಂದನ್ನ ಮಾತ ಕಡೆದು ಬೊಕ್ಕ ಬಾಡದ್ ಪೂರ ದೀಯೆ ಅಂಚ ಮಿಕ್ಸಿಡ್ ಮಲ್ಪುನೆಗೋಸ್ಕರ ಇಂಚ ಪೂರ ಬಾಡೊಡಾಪುಂಡು ಅಂಚ ಪುಂಡಿ ಇತ್ತೆ ಒಂಜೊಂಜಿ ಪುಂಡಿ ಮಲ್ತ್ ಮಲ್ತುದು ತೊಂದುರುಡು ದೀವೊಂದುಲ್ಲೆ. I never thought I'd fly over my own state. Something about those city lights calling my name. ಮಾರಿ ಪೂಜೆದ ಕೋರಿದ ರಸಲ ತಯಾರಾಂಡ್. ನಮ ಏತ್ ಇಲ್ಲಡ್ ಕೋರಿದ ರಸ ಮಲ್ತುಂಡಲ ಒಂಥರ ರುಚಿ ಬರ್ಪುಜಿ. ಆಂಡ ಇಂಚ ಮಾರಿಗ್ ಕೋರಿ ಕುತ್ತಿನೈತ ಒಂಜಿ ಸಾರ್ದ ಒಂಜಿ ಕಮ್ಮೆನ ರುಚಿ ಪೂರ ಬೇತೆನೆ. ಅಂಚ ಎಂಕಂತೂ ಈ ಮಾರಿದ ಕೋರಿದ ರಸ ಪಂಡ ಬಾರಿ ಇಷ್ಟ. ಅಂಚ ನೆಕ್ ಪುಂಡಿ ಬೊಕ ರೊಟ್ಟಿ ಮಾತ ಇನಿ ಕಾಂಬಿನೇಷನ್ ಆದ್ ಗೆತೊನೊಂದುಲ್ಲ ರೊಟ್ಟಿಲ ಕನದೆರ್ ಮೇರ್ ಪುಂಡಿಲ ಮಲ್ದೆ ಯಾನ್. ಅಂಚ ಇನಿ ಅನ್ಎಕ್ಸ್ಪೆಕ್ಟೆಡ್ ಮಾರಿದ ಕೋರಿನ್ ಪನೊಲಿ ಎನ್ನ ಕಂಡನಿ ಬೊರ್ಚಿಂದ್ ಪನೊಂದಿತ್ತೆರ್ ಪಂಡ ಅರೆ ರಜೆ ಇಜ್ಜಿ ಕುತ್ಪರೆಗೆಂದ್. ಯಾನ್ ಫಸ್ಟ್ ಟೈಮ್ ಯಾನ್ ಯಾನಾದೆ ಪೋದು ಕುತ್ತಿನಿ ಅಂಚ ಅಪ್ಪೆನೆ ಒಂಥರ ಮನಸ್ಸು ಕೊರ್ನಿಂದ್ ಪನೊಲಿ. ಅಂಚ ಯಾನ್ ಪುಂಡಿ ಕೋರಿ ಪೂರ ಮಲ್ತುದು ಆದ್ ಎನ್ನ ಮಗನ್ ಮರ್ದ್ ಲೆತೊಂದು ಪೋದುಲ ಬತ್ತೆ. ಅಂಚ ಆಯಗ್ ದಾಲ ಲೈಟ್ ಡ್ ಜ್ವರ ಇತ್ತಿನ್ಗೆ ಅಂಚ ಮರ್ದ್ ಪೂರ ಕೊರಿಯೆರ್ ಅವೆಡ್ ಬೊಕ್ಕ ಬತ್ತುದು ಮೂಲು ವನಸ್ ಮಲ್ಪರೆ ಕುಲ್ಲಿನಿ. ಅಂಚ ಎನ್ನ ಇನ್ನಿತ ವ್ಲಾಗ್ ಲ ನಿಗಲೆಗ್ ಇಷ್ಟ ಆವು ಪಂದ್ ಎನ್ನುವೆ. ಎನ್ನ ವ್ಲಾಗ್ ನಿಗಲೆಗ್ ಇಷ್ಟ ಆಂಡ like share comment ಮಲ್ಪುಲೆ. ಅಂಚ ಇಂತೊಂಜಿ ಎಲ್ಲೆ ವ್ಲಾಗ್ ತೂ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ದೊಟ್ಟು ಬರ್ಪದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.